ವೇದಿಕೆಡುಪುನ ಗಣ್ಯ ಕಲಾ ಪೋಷಕರು ಹರೀಶ್ ಬಂಗೀರಾದುಪ್ಪಡು, ಅಧ್ಯಕ್ಷರಾದುಪ್ಪಡು, ಪ್ರವೀಣ್ ಶೆಟ್ಟರಾದುಪ್ಪಡು, ಸತೀಶ್ ಪೂಜಾರಿ ಆದುಪ್ಪಡು ಮಾತೆಲ್ಲ ಸೇರ್ದು ಈ ಸರ್ತಿದ ಮಲ್ಕೊಡು ಬಂದಕ್ಕೆ ಏನೊಂದುಲ್ಲ ಜೋರೈನ ಕೈ ದಾಟಿ ಬರುದು ಬಾರಿ ಪೊಲ್ಲದ ಡ್ರಾಮಾ ಪೂನಗ ಕೊನೊಬ್ಬರ ಗೊತ್ತುಜಿ ಏನೆಲ್ಲ ಗೊತ್ತುಜಿ ಸೊಮ್ಮೆಲು ಪೂನಗ ಕೊನೊಬ್ಬರ ಈ ಒಂದು ಪೋಸ್ಟರ್ ದಾದಪುರ ಉಂಟು ಬಂದ್ರೆ ನಮ್ಮ ಸಂಘದ ಮಾತು ಸಂಘದ ಮಲ್ಲಣ್ಣೆ ನಮ್ಮ ಹಿರಿಯರು ಸರ್ವೋತ್ತಮ್ ಶೆಟ್ಟಿ ಮೊದಲು ಪನ್ನಡು ಬಂದಕ್ಕೆ ಏನೊಂದಿಲ್ಲ ಗಮ್ಮತ್ತು ಕಲಾವಿದರು ಕೊಲ್ಲಿ ದೇಶಗಳು ತುಳುರಂಗ ಪ್ರತಿಬಿಂಬ ಗಮ್ಮತ್ತು ಕಲಾವಿದರು ದುಬೈ ಹವ್ಯಾಸಿ ಕಲಾವಿದರಿಂದ ತುಳು ಸಾಂಸ್ಕೃತಿಕ ಆಶ್ರಮ ನಾಟಕ ಪೋನಗ ಕೊನಪರ ನಥಿಂಗ್ ಇಸ್ ಪರ್ಮನೆಂಟ್ ತುಳು ಹಾಸ್ಯಮಯ ಸಾಂಸ್ಕೃತಿಕ ನಾಟಕ ರಚನೆ ಜಗದೀಶ್ ಶೆಟ್ಟಿ ಕೆಂಚನಗೆರೆ ಮೂಲಕತೆ ದಿನಕರ ಭಂಡಾರಿ ಕಣಂಜಾರು ನಿರ್ದೇಶನ ರಂಗಸಾರಥಿ ನಮ್ಮ ರಾಯನ ವಿಶ್ವನಾಥ್ ಶೆಟ್ಟರು ಮಲ್ಲ ಚಪ್ಪಳದ